पाड कर्फ्यू पाडड यान रीजन कोराय ಒಂದೇ ಕಾಪುಲ ನಿನ್ನ ಪಲಾಯನ ಬಾವೆ ಮಲ್ಪಂದೆ ಬುಡಾಯ ಯಾನ ಬೇಲೆಗ್ ಸೇರಿದಂಡು ನನ್ನ ಬೇಗೊಡೆ ಪೊದುಕೆ ನಡು ಯಾನ ಪಾಡಿನ ಉರುಳುಗು ಬ್ರಾಹ್ಮೆಲ ಬೂರೊಡೆ ಪಪಾರಪ ಪಾರ ಪಪಾರಪ ಪಾರ ಪಪ್ಪ ಬರಿ ಬರಿಟೆ ಉಂತು ದೊಂಜಿ ಸೆಲ್ಫಿ ದೆಪ್ಪುಗ ಫ್ಯಾಮಿಲಿನೆ ಹೈಡು ಮಲ್ತು ಸ್ಟೋರಿ ಪಾಡುಗ ಗಳಿಗೆ ಗೊರ ವಾಟ್ಸಾಪ್ ಲಡೈ ಮಲ್ಪುಗ ಒಂದ ಟೈಮ್ ಬುಡ್ದು ನಮ್ಮನೆ ಸಾರಿ ಕೇನುಗ ನಮ್ಮ ಲೈಫಿಯ ಗಿರಿಗಿಟತ ಸ್ಟೆಪ್ ಪಾಡುಗ ತಕಾದಿಮಿತ ಅರೆ ಡೋಂಟ್ ವರಿ ಮದಿಮಾಲ ನಿನ ಬರಿಟು ಯಾನುಲ್ಲ ಪಪರಪ ಪಾರ ಪಪಾರಪ ಪಾರ ಕರಿಯ ಮನಿ ರೇಟ್ ಗಿನಿ ಕೇನದು ಬೈದೆ ಮದಿಮೆಗು ದಿನ ದೀವರೆಂದು ಬಟ್ಲೆನು ಲೈದೆ ಪಾತೆರೊಡೆ ಬಾಣದೈಟೆ ಕೊಲ್ಪಿನ ತೂತೆ ಆಂಡ ನಿನ್ನ ಮೋಕೆ ಪೊರ್ಲು ತೂದು ಸೋತೆ ಸುರುವೆ ಅನಿ ಮೂನು ಪಿದಡ್ಗನ ಬೆರಿಯೇ ಬರುವೆ